ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಸಜ್ಜಿಗೆ ಮಲ್ಪಕ ಪಂಡ ಉಪ್ಮಾ ಸಜ್ಜಿಗೆ ಮಾತೆಲ್ಲ ಮಲ್ಪೇರು ಅಂಡ್ ಇತ್ತೆ ಒಂಜಿ ಸ್ಪೆಷಲ್ ಟೈಪುಡು ಮಲ್ತೊಂದುಲ್ಲೆ ತುಕ್ಕ ಬಲೆ ಮುಲ್ಲಿತ್ತೆ ಬನ್ನಲಿಗೆ ಒಂಜಿ ಕಪ್ ಯಾನು ರವೆ ಪಾಡ್ದೆ ಇತ್ತೆ ಒಂದು ರವನು ಡ್ರೈ ರೋಸ್ಟ್ ಮಲ್ಪೊಡು ಅಲ್ಲ ಇಂಚ ಸರಿ ಡ್ರೈ ರೋಸ್ಟ್ ಮಲ್ಪೊಡು ಗ್ಯಾಸ್ ಹದೋಟದು ಬಿಡು ಬೇಕೊಂದೇನು ಲಾಯ್ಕಡು ಕಾಯಬಿಡು ಇಂಚ ಲೈಟ್ ಬಣ್ಣ ಬರೋಡು ಲೈಟ್ ಬ್ರೌನ್ ಒಂದು ಬಣ್ಣಗ ಗ್ಯಾಸ್ ಆಫ್ ಮಲ್ಪೊಡು ಅಲ್ಲೈತೆ ಈತಿ ಯಾವ ಕಲರ್ ಇತ್ತೆ ಒಂದೇನು ಒಂಜಿ ಪ್ಲೇಟಿಗೆ ದೆಪ್ಪುಗ ಇಂಚ ಇತ್ತೆ ಬನ್ನಲಿಗೆ ಎಣ್ಣೆ ಪಾಡೊಂದುಲ್ಲೇನು ಒಂಜಿ ಮಲ್ಲ ಚಮಚ ತಾತಿ ಎಣ್ಣೆ ಪಾಡ್ದೆ ಇತ್ತೆ ಎಣ್ಣೆ ಕಾಯಿನಾಗ ಅರ್ಧ ಚಮಚ ದಾಸಿಮಿ ಅರ್ಧ ಚಮಚ ಕಡಲೆಬೇಳೆ ಅರ್ಧ ಚಮಚ ಉರ್ದು ಬೇಳೆ ಒಂದು ಕಾಯಿಂದ ಬನ್ನಾಗ ಶುಂಠಿ 4 ಕಾಯಿ ಮುಂಚಿ ಬೇವ್ರ ಸೊಪ್ಪು ಇದೇನು ಪಾಡ್ತಿತ್ತೆ ಫ್ರೈ ಮಲ್ಪುಗ ಒಂದು ಕಾಯಿನಾಗ ನೀರುಳ್ಳಿ ಪಾಡಿಯೆ ಒಂಚಿ ನೀರುಳ್ಳಿ ಯಾವು ಒಂಚೂರು ಮಲ್ಲ ನೀರುಳ್ಳಿ ತುಂದೇನ ಇದು ನೀರುಳ್ಳಿನ ಫ್ರೈ ಮಲ್ಪಡು ಹೆಚ್ಚ ಕಾಯಿ ಹೊಡೊಂದು ಹೆಚ್ಚಿ ಮುಲ್ ನೀರುಳ್ಳಿನ ಅಲ್ಲ ಇದು ಕಾಯಂಡ ಯಾವ ನೆಕ್ಕಿತ್ತೆ ಮುಳ್ಳು ಟೊಮೆಟೊ ಪಾಡೊಂದಿಲ್ಲ ಒಂಜಿ ಟೊಮೆಟೊ ಪಾಡ್ಜಿಟ್ಟೆಲ್ಲ ಮಲ್ಲೆ ಹೆಚ್ಚಿ ನಿಕ್ಲಿಗೆ ಇಷ್ಟ ಹೆಚ್ಚಿಡ ಅಂದರೆ ಟೊಮೆಟೊ ಪಾಡ್ನಲ್ಲ ಒಂಚೂರು ಟೇಸ್ಟ್ ಎಡ್ಡ ಹಾಕೊಂಡು ಇದನ್ನೆಲ್ಲ ಇಂಚೆ ಇತ್ತು ಫ್ರೈ ಮಲ್ಪೊಡು ಮಂಜುಳದ ಪುಡಿ ಪಾಡುವೆ ಒಂಚಿ 1/4 ಚಮಚ ಬೊಕ ಉಪ್ಪು ರುಚಿಗೆ ಬೋಡಾಪನತ್ತು ಒಂದೊಂಜಿ 2 ನಿಮಿಷ ಇತ್ತೆ ಕೂಡ ಲಾಯ್ಕಡು ಫ್ರೈ ಮಲ್ಪುಗ ಮಂಜುಳದ ವಾಸನೆ ಪೋಡು ಫ್ರೈ ಆಂಡ್ ಇತನಿಗೆ ತರಕಾರಿ ಪಾಡುಗ ಮುಲ್ ಕ್ಯಾರೆಟ್ ಪಾಡೊಂದುಲ್ಲ ಏನು 1/4 ಕಪ್ ದಾತು ಬೊಕ್ಕ ಬಟಾಣಿ ಮುಲೇನು ಫ್ರೋಝನ್ ಬಟಾಣಿ ದೊತ್ತುಂದೆ ನಿಕುಲು ಪಜ್ಜಿ ಬಟಾಣಿಲ್ಲ ದೊತ್ತುನಲ್ಲಿ ಇತ್ತೆ ಮೂಲ ಒಂಚೂರು ಯಾನು ಸಕ್ಕರೆ ಪಾಡಿಯೆ ಒಂದು ಸಕ್ಕರೆ ಹೆಡ್ಡೆ ಟೇಸ್ಟ್ ಬರ್ಕೊಂಡು ಒಂಚೂರು ಸಕ್ಕರೆ ಏಪೆಲ್ಲ ಸಜ್ಜಿಗೆಗೆ ಪಾಡುಡು ಇದೊಂದು ಒಂಚೂರು ಫ್ರೈ ಮಲ್ಪುಗ ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಇತನಿಗೆ ನೀರು ಪಾಡ್ಗ ಏನು 2 ಕಪ್ ದಾತು ನೀರು ಪಾಡ್ದೆ ಒಂಜಿ ಕಪ್ ರವಕ್ಕೆ 2 ಕಪ್ಪು ನೀರು ಬೋಡು ಸರಿ ಹತ್ತ ಹಾಕೊಂಡು ಮತ್ತು ಒಂದು ಇಂಚ ಕೊದ್ದಿ ಅವಡು ಕೊದ್ದಿ ಬತ್ತಿ ಬೊಕ್ಕ ಇತ್ತು ನಮ್ಮ ಒಂದಕ್ಕೆ ರವೆ ಪಾಡ್ಗ ರವೆ ಒಂತೊಂದನೆ ಪಾಡೋಡು ಹೊರಾನೆ ಪಾಂಡವು ಗಂಟೆ ಹಾಕೊಂಡು ಇಂಚ ಒಂತೊಂದನೆ ಪಾಡ್ದು ತಿರ್ಗ ಒಂದು ಉಪ್ಪೋಡು ಅಲ್ಲ ಇಂಚ ಸಜ್ಜಿಗೆ ಒಂದು ಈ ನಮೂನಿ ಕರೆಕ್ಟ್ ನಮೂನಿ ಮಲ್ತಂಡ ಏರ್ಲ ತಿನ್ಮೇರು ಮಾತೆರೆಗ್ಲ ಇಷ್ಟ ಅವು ಅಲ್ಲ ಇಂಚ ಪೂರ ಪಾಡ್ದು ಇಂಚ ಮಗತೊಂದು ಉಪ್ಪೊಡು ಇದೊಂದು ಗಟ್ಟಿ ಹಾಪುಂಡು ಒಂಜಿ ನಿಮಿಷಡೆ ಗಟ್ಟಿ ಹಾಪುಂಡು ಒಂದು ಅಣ್ಣ ನೀರು ಕರೆಕ್ಟ್ ಹಾಪುಂಡು ಹೆಚ್ಚೆಲ್ಲ ಗಟ್ಟಿ ಹಾಪುಜಿ ಹದ್ದಿಪ್ಪುಂಡು ಇತ್ತೆ ಒಂದೇನು ಬಾಯಿ ಮುಚ್ಚಿದು ಒಂಜಿ 3 ನಿಮಿಷ ಲೈಟ್ಡ್ ಸಿಮ್ಮರ್ ಮಲ್ಪೊಡು ಪಂಡ ಹದ ಗ್ಯಾಸ್ ತೀದು ಒಂದೇನು ಬೇಯ್ಪೌಡು ತುಲೆ ಎತ್ತು ಲಾಯ್ಕವು ಬೇಯ್ದುಂಡು ಮತ್ತು ಮೇಲ್ಗಿತ್ತೆ ಒಂಜಿ ಚಮಚ ತುಪ್ಪ ಪಾಡೊಂದುಲ್ಲೆ ಒಂದು ನೇಯ್ತ ಪರಿಮಳ ಲಾಯ್ಕ್ ಬರ್ಪುಂಡು ಐಕ್ ಲಾಸ್ಟ್ಗೆ ಒಂದು ಪಾಡೋಡು ಮತ್ತು ಬಾರಿ ಲಾಯ್ಕಡು ಒಂದು ಬೇಯ್ದುಂಡು ಬಿಡಿ ಬಿಡಿ ಆದ್ಲ ಉಂಡು ಸ್ಟಿಕ್ಕಿ ಆತಜಿ ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ಚಾನಲ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.